ದೈವ ಒಂಜಿ ಒವ್ವುಂದು ಗೊತ್ತುಜಿ ಎಂಕ್ ದೈವ ಒಂಜಿ ಅವಾರ್ಡ್ ಕೊರಿಯರತ ಹೆಂಗ್ ಖುಷಿ ಏನಂಡ ಇನಿ ತುಲೆ ತುಪ್ಪ ಪೂರ ಬರಿ ಇನಿ ಒನ ಸ್ವಲ್ಪ ನಾಲ್ಕು ಒರಂಬ ಗ್ಯಾರಂಟಿ. ಏ. यदि तुमसे है। ಆಂಡೆ ಅಮ್ಮ ಸಾಲೆ ಬುಡ್ನೇರೆಗ್ ಸಾಲೆ ಬುಡ್ನ ಪೋಯಾ. ಸೊಲ್ಮೆಲು ಮಾತೆರೆ ಕ್ಲಾಸಲ್ಲಿ ಮೇಲೆ ಇನ್ನು ಬೇಗ ವ್ಲಾಗ್ ಶುರು ಮಲ್ತಂದುಲ್ಲೆ. ವ್ಲಾಗ್ ಶುರು ಮಲ್ತಂದು ಯಾ ದಾದ ಬಂಡ ಕಜಿಪು ಇನ್ನು ಚಿಕನ್ ಮನ್ಪೊಡು. ಚಿಕನ್ ಕಂದ ಚಿಕನ್ದ ಅಂಗಡಿ ನನ್ನ ಚಾ ಮನ್ಪೊಡು ಸುರು ಚಾ ಮನ್ಪೊಡು. ಚಾ ಮನ್ಪೆರನ್ ಕಿಚನ್ ಬತ್ತೀನಿ. ಚಿಕನ್ದ ಅಂಗಡಿ ಪೋನಗ ಕಿಚನ್ದ ಅಂಗಡಿ ಏನು ಕಿಚನ್ ಪಂಡೆನ ಚಿಕನ್ ಪಂಡೆನ ಚಿಕನ್ದ ಅಂಗಡಿ ಪೋನಗ ಹಾಂ ಹಾಂ. ಇಜ್ಜಿ ಚಿಕನ್ ಅಂಗಡಿ ಪೋನಾಗ ಅವು ಎಂಕಲ್ನ ಹೋಟೆಲಿಗೆ ಕನಪುನ ಏಪಲ ಕನಪುನಾನೆ ಆ ಹಾ ಏಪಲ ಹೋಟೆಲ್ಗೆ ಅಲ್ತಾನೆ ಅಲ್ತರ್ದು ಚಿಕನ್ ಕನಪುನು ಹೋಟೆಲ್ ಚಿಕನ್ ಕನಪುನ ರೆಗ್ಯುಲರ್ ಪೋಪುನ ಅಂಗಡಿ. ಅಂಚ ಬೇರಡ ಕೇನೊಂದು ಇಲ್ಲೇರ ಅವ್ಲು ಎಂಚಿನ ಮೆಲ್ಲ ಮೆಲ್ಲ ಕೇಂಡೇರು. ಏ ಯಾನು ಪಿದಾಯಿ ಕುಲ್ದಿತ್ತೆ ಐಕ್ ಎಂದಾದೇನು ಕೇಂಡ. ಐಕ್ ಯೂಟ್ಯೂಬ್ದ ಬಂಡೇರು. ಐಕ್ ಯಾ ಬಂಡೆ ಮೊಕಲ್ನ ಅಂಗಡಿ ಬೈದಿನ ತೂತು ಜೇರ್ಗೆನ ಕೇಂಡ. ಅಂಚ ನಮ್ಮ ಕೈತಳ್ಳೆ ತೂವೊಂದುಲ್ಲೆರ್ ನಮಕೆ ಗೊತ್ತು ಜಾಣ. ಯಾನ್ ಏರಡಲ ಪಂತುಜಿ ಎನ್ನೊಂಜಿ ಚಾನಲ್ ಉಂಡು ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಾನು ಏರಡಲ ಪಂತುಜಿ ಇತ್ತೆ. ಇನಿ ಕಾಂಡೆ ಪೋನಾಗ ಬಸ್ ಸ್ಟ್ಯಾಂಡ್ ಓಡ್ತೆ ಫ್ರೆಂಡ್ ಅರೆ ಸುಮಾರು ಸಮಯ ಆಂಡ್ ಎಂಕ್ ತಿಕ್ಕಂದ್. ಆರ್ಲ ಟೀಚರ್. ಸುಮಾರು ಸಮಯ ಆಂಡ್ ತಿಕ್ಕಂದ್ ಪಂಡ ಆರು ಡೆಲಿವರಿ ಆಯ್ಬೊಕ್ಕ ಜಾಬ್ ಪೋಂದಿಜ್ಜೆರ್. ಸೊ ರೀಸೆಂಟ್ ಅದು ಈ ಮಂತ್ ಸ್ಟಾರ್ಟ್ ಮಂತೆರ್. ಆರು ತಿಕ್ಕಿರ್ ಆರು ತಿಕ್ಕಿನ ಯೂಟ್ಯೂಬ್ ಕ್ವೀನ್ ಅಂದು ಲೆತ್ತೊಂದುಲ್ಲೆರ್. ಐಕೆ ಮಂಡೆ ಒವ್ವಾಂಡಲ ಒಂಜಿ ನಮ್ಮ ಅಂಚನೆ ಸೈಯರ ಬರಿ ಲೈಫ್ ದಾದಾಳ ಮನ್ಪೊಡು ಮಂತದ ಒಕ್ಕ ಸೈಯೋಡು. ಒಂಜಿ ನಾಲ್ ಜನ ಗುರ್ತು ಪತ್ತುಲಕ ನಮ್ಮೊಂಜಿ ದಾದಾಳ ಮನ್ಪೊಡು. ಒವ್ವಾಂಡ್ಲ ಒವ್ವೆ ಫೀಲ್ಡ್ ಆಂಡ್ಲ ಮಲ್ಲೆಜಿ ಒಟ್ರಾಸಿ ನಮ್ಮನೊಂಜಿ ಜನಕುಲು ಗುರ್ತ ಪತ್ತುಲಕ ನಮ್ಮ ಅಂಚನೆ ವೇಸ್ಟ್ ಸೈತನ ಅಂಚನೆ ಸೈತನ ನಮ್ಮ ವೇಸ್ಟ್ ಬಾಡಿಯ ಸೈಯರ ಬಲ್ಲಿ ದಾದಾಳ ಒಂಜಿ ಅಚೀವ್ ಮಂತ್ ಸೈಪೊಡು ಸೈಯೋಡು వండాను. ಯೂಟ್ಯೂಬ್ ಆಂಡ ಯೂಟ್ಯೂಬ್ ಯೂಟ್ಯೂಬ್ ಕ್ವೀನ್ ಆಂಡ ಯೂಟ್ಯೂಬ್ ಕ್ವೀನ್ ಮಲ್ಲೆಜ್ಜಿ. ಎಂಕೊಂಜಿ ಪುದರ್ ಆಂಡದ ಯೂಟ್ಯೂಬ್ ಕ್ವೀನ್ ಇಂದಿರ ಅವಾರ್ಡ್ ಕೊರಿಯರತ ಎಂಕ್ ಖುಷಿ ನಂಡ. ಇನಿ ದಾದ ಮನ್ಪೆರುಂಡು ಸ್ಪೆಷಲ್ ಏಕೆಂದ್ರೆ ಆರ್ಲ ಡೈಲಿ ವಾಚ್ ಮನ್ಪುವೆರ್ಗೆ. ಇನಿ ತೂವೊಡು ಅವು ಎಂಕ್ ಯಾನ್ ಪ್ಲಾನ್ ಮಲ್ತಿಪ್ಪುಜಿ. ಯಾನ್ ಎಂಚಿನ ಎಂಕ್ ತಿನ್ರ ಮನಸಾಪ್ನೆ ಮನ್ಪು ಅವೇನೆ ಶೇರ್ ಮನ್ಪು. ನಾನು ಪ್ಲಾನ್ ಮಂತದಾಲ ಮನ್ಪುನತ್ತು. ಸೊ ಇತ್ತೆ ನನ್ನ ಚಾ ಮನ್ಪುಗ. ಯಜಮಾನ್ರು ಬಾರಿ ಬೇಗ ದೈಕ್ ನೀರು ಪಾಡೊಂದುಲ್ಲೆರ್. ಉಂಡು ಪೈಪ ಬಾರಿ ಬೇಗ ದೈಕ್ ನೀರು ಪಾಡೊಂದುಲ್ಲೆರ್. ದಾಯೆ ಪಂಡ ಕೋಡೆ ಕೋಡೆ ಆರಿಜ್ಜಾಂಡ್ ನೀರು ಪಾಡ್ದಿಜೆರ್. ಬೊಕಿನಿ ಪೊಳಲಿ ಪೋಯರ್ ಉಂಡು. ಅಂಚ ಸುಮಾರು ದಿನ ಅಂಡ್ ಪೊಳಲಿ ಪೋಂಡೆ ಮುರಣಿ ಕಲಶಾಭಿಷೇಕದಕ ಪೋತಿನ ಹೆಜ್ಜಿ. ಅಂಚ ದಯಾನಂದ ಅಂಚನ ಪುರ್ಸೋತಿತ್ತನ ಪನೊಲಿ ಬೈಲು ಪೋಲೆಕ್ಕ ಅಂತ ಪಂತೆರ್. ತೂಕ ದಯಾನಂದ್ ನೆಕ್ಸ್ಟ್ ಸಂಡೇ ಮಿನಿ ಪೋಪ. ನೆಕ್ಸ್ಟ್ ಸಂಡೇ ನಂಗೆ ಬಿಸಿ ಉಲ್ಲ ಡೌಟು. ತೂಕ ಐತ ಮಿತ್ತ ಸಂಡೇ ಮಿನಿ ಪೋಕ. ಬೊಕ ಬಯ್ಯಾನಗ ಪೋದು ಬರ್ರೆ ಬಂಗ ಆಪುಂಡು. ಪಂಡ ಎಂಕ್ ಮುಲ್ತ ವೀಡಿಯೋ ಆವೊಡು ಅಟಿಲ್ ಆವೊಡು ಅಂಚ ಪೂರ. ಅಂಚ ತೂಕ ದಾದ ಪಂದ್. ಬೊಕ ಅಜ್ಜಿತ್ತಿನೆಡ್ದ ಹತ್ರ ಪೊಳಲಿಗ್ಲ ಪೋತುಜ ಮೊಕ್ಲೆನ್ ಮುನ ರಡ್ಡ್ ಜನ ಪೋಲೆ ಪಂಡೆ ಪೊಪ್ಪನ್ಲ ಮಗಲ್ನ ಪೋತುಜೆರ್ ಅಕುಲು. ಕಿಚನ್ ಅವಸ್ಥೆ ಮೆಸ್ಸಿ ಮೆಸ್ಸಿ ಮೆಸ್ಸಿ. ಕಾಂಡೆ ಪೂರ ಅಮಸರಡು ಅಲ್ಪ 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 ಪೂರ ದೀದ್ ಪೋಪುನು. ಅಮಸರಡು ಪೂರ ಟಿಫಿನ್ಗ್ ಪೂರ ಪಾಡೊಂದು ಅಲ್ಪ ಅಲ್ಪ ದೀದ್ ಪೋಪುನು. ಬಯ್ಯ ಬೊಕ್ಕ ಕ್ಲೀನಿಂಗ್. ಇನ್ನು ಆಯುಷು ತಲೆ ಕೆಣ್ಣೆ ಪಾಡ್ನಲ್ಲ ಕಿಚನ್ ನೆಲ್ಲ ಕಂತದ ಮೂಲೆ ದೀತೇರು. ಗಲೀಜು ಬಂಡ ಗಲೀಜು ಉಂಟು. ಗ್ರೀನ್ ಟೀ ಬರ್ತೆ, ಅವಲ ಮೂಲೆ ಉಂಡು, ಪೂರ ಮೂಲೆ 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 ಉಂಡು. ಯಾನ್ ಕ್ಯಾರೆಟ್ ಉಪ್ಪಡು ಬಾಂಡೆನ್ ತೂತೇರೆನ್ನ ಕೊಲೀಗ್ಸ್ ಎಂಕ್ಲೆಗ್ ಉಪ್ಪಡು ಕಲ್ಲೆನ್ ಪನೊಂದಿತ್ತೇರಿ. ಈಗ ಉಪ್ಪು ಒಯ್ತು ನೋಡು ಕ್ಯಾರೆಟ್ ಬೊಕ್ಕ ಕನಪ ಅಂದ್ ಪಂತೆ. ಆ ಹಾ. ಇಜ್ಜಿ ಅಲ್ಪ ನೀರು ಪಾಡೊಂದಿಪ್ಪು. ಚುನ್ನಾಗ ಚಾ ಬೋಡ. ಒಂದೊಂಜಿ ದಿನ ಚಾ ಪರ್ಪೆ, ಒಂದೊಂಜಿ ದಿನ ಪರ್ಪುಜೆ. ಬೊಕ ಬೊಕ ಯಾನ್ ರಡಡ್ ಲೋಟೆ ಪರೋಡು. ಗ್ಯಾಸ್ ಆಫ್ ಮಲ್ತೆ ಪೋಪು ഞാൻ. ಗ್ಯಾಸ್ ಆನ್ ದೀದ್ ಪೋಪುಜಿ. ಆನ್ ದೀದ್ ಪೋಂಡಲ ಬೊಕ ಯಜಮಾನ್ರು ಎರಡ ಸ್ಟಾರ್ಟ್ ಆಫ್. ಕರೆಂಟ್ ಬರ್ತಡಿಯೇ. ನೀರು ನೀನೆಂಚ ಪಾಡ್ನಿ? ಕರೆಂಟ್ ಇಜ್ಜಾಂಡತ್ತ. ನೀರು ಟ್ಯಾಂಕಿಗೆ ನೀರು ಪಾಡ್ನ ಅತ್ತ. ಪುರಾಲ್ಗೆ ಪೋದು ಬರ್ಪ. ಪುರಾಲ್ದ ವಿಡಿಯೋ ಕೊರ್ಚಾಂದ್ ತೂಕ ದಾದ ದಾಪುನು. ಅನ್ಪಿದೆ ಇವತ್ತೆ ಆಯುಷ್ ಎಲ್ಲೆರ ಆಯುಷ್ ನೂಲು ಕೊರ್ತೆ. ಅವು ಆತುಜಿ, ಅವು ಮಂತ್ ಕೊರ್ಪೇರು ನೂಲುನು. ಅವು ಆತುಜಿ, ಅಂಚ ಆಯುಷಿನಕ್ಲು ವೆಯ್ಟ್ ಮಂತಂದುಲ್ಲೆರ್. ಯಾನ್ ಸುತ್ತು ಬತ್ತುದು ಪಿದಯಿ ಬತ್ತೆ. ನನ ಜಾತ್ರೆ ಸುರು ಉಂದುವೆ 14 ಸಂಕ್ರಮಣಕ್ಕೆ ಜಾತ್ರೆ ಸ್ಟಾರ್ಟ್. ಕೊಡಿಯೇರು ನಾನು ಏಪಲ ಎಂಕ್ ಬರ್ರೆ ಆಪುಜಿ. ಈ ಸಲಲ ಡೌಟ್, ಮೆಗ್ದಿನ ಅವ್ಲು ದಾದನ ಬರೋಡು ಬಂದೇನು ನಾನು. ಕೊಡಿಯೇರ್ನ ಮನದಾನಿ ಕುದಿಲೆ ಎಪ್ಪುನುಂಡ ಐಕ್ ಬರ್ಪೆ ಎಚ್ಚ. ಹಾಂ, ಕುದಿಲೆಪ್ಪುನು ಪಂಡ ದಾದ ಪಂಡ ಅವು ದೈವ ಒಂಜಿ ಉಂದು ಗೊತ್ತುಜಿ ಎಂಕ್ ದೈವ ಒಂಜಿ. ಈಗ ಪೋದು ಕೊರಗಜ್ಜ ನಡೆ ಪೂರ ಪೋದು ಬನ್ನಾಗ ಈತು ಪೊರ್ತಾಂಡು ಗಂಟೆ ಏಳು ಕಾಲಾಡು. ನನ ಕಜಿಪ್ಪ ಓಡು ಇನಿ ಒನ ಸ್ವಲ್ಪ ನಾಲ್ಕು ಒರಂಬ ಗ್ಯಾರಂಟಿ. ಓಕೆ. ಓಕೆ ನನ್ನ ಬೇಗ ಬೇಗ ಅಟಿಲ್ ಮನ್ಪುಗ ಕೋರಿನ್ ಪೂರ ಕ್ಲೀನ್ ಮಂತಾಂಡ್ ನಾನು ಫಸ್ಟ್ ಇಂದೇನು ಯಾನಿನಿ ಮನ್ಪುನ recipe chicken ghee roast first ಇಂದಕ್ಕೆ ಮ್ಯಾರಿನೇಟ್ ಮನ್ಪೆರೆ ಉಂಡು. ಓಕೆ ಸ್ಟಾರ್ಟ್ ಮನ್ಪುಗ నేను ಮನ್ಪೆರೆ ಇನಿ ಅರ್ಧ ಕೆಜಿ ಚಿಕನ್ ಮಾತ್ರ ಕಂದಿನಿ. ಒಂಜಿ ದಾಯ ಪಂಡ ಗೀ ರೋಸ್ಟುಗು ಅರ್ಧ ಕೆಜಿ ಯಾವು ದಾಯ ಪಂಡ ಒರಿಯರ ಬಲ್ಲಿ ಒರಿಂಡ ಕೂಡ ಅವು ಬೆಚ್ಚ ಮನ್ಪುನ ಒಂಜಿ ಬೇಲೆ ಅವು ಅರೆಪು ಪೂರ ಅಂಟುದ ಅದು ಬಾರಿ ಶೋಕ ಆಪುಂಡು ಅರೆಪು ಪೂರ ಅಂಟದಿಪ್ಪುಂಡು ಬೆಚ್ಚ ಮನ್ಪೆರೆ ಕೂಡ ಅವೇನು ನೀರು ಪೂರ ಪಾಡ್ನೈತ ಟೇಸ್ಟ್ ಪೋಪುಂಡು ಐಕ್ ಒಂತೆನೆ ಕನೆದ ಅಜ್ಜಿತದು ನೀನು ಗ್ಯಾರಂಟಿ ಚಿಕನ್ ತಿಂತಾಯಿರ ಆರೆಗ್ ಕೋರಿಗೆ ನೆಯ್ ಪಾಡ್ರೇನೆ ಬಲ್ಲಿ ಅರೆ ನೆಯ್ ಪೂರ ಪಾಡ್ನ ಇಷ್ಟನೇ ಆಪುಜಿ ಇಂದು ಮಲ್ಪುನೆ ಫುಲ್ ನೆಯ್ತೆ ಪಂಡ ತುಪ್ಪಾಡೆ. ಓಕೆ ಸ್ಟಾರ್ಟ್ ಮನ್ಪುಗ ಮ್ಯಾರಿನೇಟ್. ಇತ್ತೆ ಮ್ಯಾರಿನೇಟ್ ಮನ್ಪೊಡು ಫಸ್ಟ್ ಕೋರಿನ ಮ್ಯಾರಿನೇಟ್ ಮನ್ಪೆರೆ ಮೂಲು ಒಂಜಿ ಚಮಚ ಮುಂಚಿದ ಪೊಡಿ, ಕಾಲು ಚಮಚ ಎಡೆ ಮುಂಚಿದ ಪೊಡಿ, ಅರ್ಧ ಚಮಚ ಮಂಜಲ್, ಅರ್ಧ ಚಮಚ ಗರಂ ಮಸಾಲೆ ಈತೆನ್ ಪಾಡ್ದು ನೆಕ್ ಅರ್ಧ ಕೆ ಜಿ ಐನೆಟ್ ಒಂದು ಪೂರ ಅರ್ಧ ಲಿಂಬೆ ಪುಳಿ ಅರ್ಧ ಕೆ ಜಿ ಐನೆಟ್ ಈತ್ ಒಂಜಿ ಕೆ ಜಿ ಮನ್ಪೊರಡ ಪೂರ ಇಂದೆರ್ದು ಡಬಲ್ ತೊಂಡೆ ಇಂದಿತ್ತು ಅರ್ಧ ಕೆ ಜಿ ಐನೆಟ್ ಅರ್ಧ ಲಿಂಬೆ ಪುಳಿ ಅಂಚನೆ 2 ಸ್ಪೂನು ಕೊಜಪು 2 ಸ್ಪೂನ್ ಯಾವು ಬೊಕ್ಕ ಒಂಜಿ ಅರ್ಧ ಒಂಜಿ ಸ್ಪೂನು ಅಥವಾ ಒಂಜಿ ಮುಕ್ಕಾಲು ಸ್ಪೂನು ಉಪ್ಪು. ಮ್ಯಾರಿನೇಟ್ ಮಲ್ತದೊಂಜಿ 20 ನಿಮಿಷ ಅಂಡಲ ಬುಡೋಡು. ಕರೆಕ್ಟ್ ಆಂಡು ಪಾರ್ದಿನ ಪೂರ ಸರಿ ಆಂಡರೆ ಒಂಜಿ ಕೆ ಜಿ ಆಂಡ ಪೂರ ಡಬಲ್ ಪಾಡೊಂಡಾಂಡು. ಬೊಕ ಚಿಕನ್ ಒಂದು ಪೆರವಲ್ಲಿ ಸ್ಕಿನ್ ಸ್ಕಿನ್ ಔಟ್ ಆವಡು ಸ್ಕಿನ್ ಇತ್ತಿ ಕೂಡಲೇ ಒಂಥರ ಞೋಲಿ ಞೋಲಿ ಆಪುಂಡು ಫ್ರೈ ಆನಾಗ ಸ್ಕಿನ್ ಔಟೇ ಆವಡು ಒಂದು ಬಾಯ್ಲರ್ ಚಿಕನ್. ಇತ್ತೆಂದು ಗ್ರೈಂಡ್ ಮನ್ಪೆರೆ ಮೂಲು 10 ಉದ್ದದ ಮುಂಚಿ ಬೊಕೊಂಜಿ 10 ಸಳು ಬೆಳ್ಳುಳ್ಳಿಲ ದೀತೆ ನಾನ ಇಂದಕ್ಕೆ ಜಾಸ್ತಿ ಮಸಾಲೆ ಪಾಡ್ರಿಜ್ಜಿ ಒಂತೊಂತೆ ಅವು 1 ಸ್ಪೂನ್ ಕೊತ್ತಂಬರಿ, 1/4 ಸ್ಪೂನ್ ಮೆತ್ತೆ ಬೊಕ್ಕ 3/4 ಸ್ಪೂನ್ ಜೀರಿಗೆ, ಅರ್ಧ ಕೆ ಜಿ ಗೀತ್ ಬೊಕೊಂಜಿ ಈತ್ ಪುಳಿ ಇತ್ತೆಂದೇನ ಈತೆನ ಫ್ರೈ ಮಂತು ನೋಡು. ಇತ್ತೆ ಮೂಲೊಂದಿನ ಪೂರ ರೊಟ್ಟಿಗೆ ಪಾರ್ದು ಒಂತೆ ಲೈಟ್ಡು ಬೆಚ್ಚ ಮಲ್ತು ನೋಡು. ಜಾಸ್ತಿ ಮಸಾಲೆ ಕಾಯರ ಬಲ್ಲಿ ಒಂಥರ ಕೈಪೆಲ್ಲ ಕಾಪುಡು ಇಂದಕ್ಕೆ ನಮ್ಮ ಟೊಮೆಟೊ ನೀರುಳ್ಳಿ ಪೂರ ಪಾಡುಜ ಅಂಚಾದೊಂಥರ ಉಪ್ಪು ಜೈತು ಜಾಸ್ತಿ ಕಾಯರ ಬಲ್ಲಿ ಒಂಥರ ಕನಪೆ ಕನಪೆಲ್ಲ ಕಾಪುಡು ಲೈಟ್ಡು ಫ್ರೈ ಆಂಡೆ. ಒಂದು ಬೆಚ್ಚ ಇರ್ತದೆ ಬೆಚ್ಚ ಬೆಚ್ಚ ಆಗ್ತದೆ ಯಾವ ಗ್ಯಾಸ್ ಆಫ್ ಮಾಡ್ಬೋದು ನೈಸ್ ಅದು ಗ್ರೈಂಡ್ ಮಾಡ್ಬೋದು. ದೀತಿನ ಒಂಚೂರು ಪುಳಿಲ್ಲ ಆ್ಯಡ್ ಮಾಡ್ತದೆ ಪುಳಿಲ ಅಂಚನೆ ಚೂರೆ ದಾಯಪಂಡ ಈಗ ನಮ್ಮ ಕೊಜಪ್ಪು ಲಿಂಬೆ ಪುಳಿ ಮೊಸರು ಲಿಂಬೆ ಪುಳಿ ಪೂರ ಪಾರ್ದ ಅವು ಪುಳಿ ಎಪ್ಪುಂಡು ಚೂರು ಈ ಮುಂಚಿದ ಅರೆಪ್ಪುಗೆ ಒಂಚೂರು ಪುಳಿ ಬೋಡ ಒಂಚೂರು ಪುಳಿ. ಮಸಾಲೆ ನೈಸ್ ಗ್ರೈಂಡ್ ಆಯ್ನೇಟ ನಮ್ಮ ಈ ಮ್ಯಾರಿನೇಟ್ ಮಂತಿತ್ತಿನ ಚಿಕನ್ ಫ್ರೈ ಮಂತೊನಗ ಅಂದೆಕ್ ಅರ್ಧ ಕೆ ಜಿಗ್ ಒಂಜಿ 75 ಗ್ರಾಮ್ ನೂದೆರ್ದು ಒಂತೆ ಕಮ್ಮಿ ತುಪ್ಪ ಯಾವು ಒಂಜಿ ಕೆ ಜಿ ಆಂಡ ಒಂಜಿ 125 ಗ್ರಾಮ್ ಬೋಡಾವು ಇತ್ತೆ ಅನ್ಮೂಲು ಅಂದಾಜತ್ತು ಒಟ್ಟಾರೆ ಒಂಜಿ ತುಪ್ಪ ಮೈತೊನು ಫ್ರೈ ಮನ್ಪೆರೆ ಮ್ಯಾರಿನೇಟ್ ಮಂತಿನ ಚಿಕನ್ ಇತ್ತೆ ಫ್ರೈ ಆವುಡು. ಒನಾನೆ ಜಾಸ್ತಿ ಪಾಡನೊಲಿ ಬೊಕ್ಕ ಪಾಡ್ನ ಬೇಲೆ ಒರಿ ಉಂಡು ಇಜಿಂಡ ಬೊಕ್ಕ ಪಾಡೋಡ ಕೂಡ. ನೆಟ್ ಒಂಜಿ ಮಲ್ಲ ಸ್ಪೂನ್ 4 ಸ್ಪೂನ್ ದಾತು ತುಪ್ಪ ಅವು ತುಪ್ಪ ಬೆಚ್ಚಾಯಿನೆ ಮ್ಯಾರಿನೇಟ್ ಮಂತ್ ದೀತಿನ ಪೂರ ಚಿಕನ್ ಪಾಡ್ಗ. ಒಂತೆ ಕೊಡ್ತಂಚೇನೆ ಫ್ರೈ ಆಯರೆ ಬುಡ್ಕ ಬೊಕ್ಕ ನಮ್ಮ ಅವೇನು ಮಿಕ್ಸ್ ಮಾಡ್ತಾರೆ ಮಸ್ತ್ ಬಾಡ್ರೆ ಸ್ಟಾರ್ಟ್ ಮಾಡ್ಕುಗ ಇತ್ತೆ ಹದ ತೂಟು ಇಂಚೇನೆ ಒಂತೆ ಕೊಟ್ಟು ಬುಡ್ಕ ಇತ್ತೆ ಒಂಜೊಂಜೆ ಸೈಡ್ ಕಾಯಿನಾಗ ಒಂಜೊಂಜೆ ಸೈಡ್ ಮಸ್ತ್ ಬಾಡ್ನ ಬೊಕ ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಿಕ್ಲೆ ಬೋಡಾಂಡ ಪಾಡ್ಲೆ ಪಾಡುಡು ಪಂದಿದ್ದಿದೆ ಪಂಡ ಬೆಳ್ಳುಳ್ಳಿ ನಮ್ಮ ಗ್ರೈಂಡ್ ಮಲ್ಪುನಾಗನೆ ಪತ್ತೆ ತಳ್ಬಿಟ್ಟ ಬೆಳ್ಳುಳ್ಳಿ ಪಾರ್ದ ಬೊಕ ಶುಂಠಿ ಬೇಕದಲ್ಲ ಪಾಡೋಡೇ ಪಂದಿದ್ದಿ ಕೋಳಿಗ್ ಬೆಳ್ಳುಳ್ಳಿ ಆಂಡ ಬೋಡು ಪಾಡೋಡೆ ಅಂಚಾದ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದಿ ಮೂಲು ಮೇನ್ ಗೀ ತುಪ್ಪ ಮಾತ್ರ ಗೀ ರೋಸ್ಟಿಗೆ ಗೀ ಮಾತ್ರ ಮೇನ್ ಬೊಕ ಮುಂಚಿ ಬೆಳ್ಳುಳ್ಳಿ ಫ್ಲೇವರ್ ಬರ್ಪುನ ಐತಾನೆ ಎಲ್ಲೆಲ್ಲೇ ಪೀಸ್ಲ ಮಲ್ ಎಲ್ಲೆಲ್ಲೇ ಪೀಸ್ಲ ಮಲ್ಪೊಲಿ ಮಲ್ಲ ಮಲ್ಲ ಪೀಸೆ ಮಲ್ಪೊಡೊಂದಿಜ್ಜಿ ಇಟೆಂದು ಈತ್ ಫ್ರೈ ಆಯಿನ ಯಾವು ದಾಯಪಂಡ ನಾನಂತೆ ಮಸಾಲಾಡು ಬೆಯ್ಯರೆ ಉಂಡು ಐಕ್ ನೆನಿತ್ತೆ ದೆತ್ತೊನೊಡು ನಮ್ಮ ಪಾಡ್ದಿನ ನೆಯ್ಯಿ ಸಮಾತ್ ಲೈಟೆ ಉಂಡು ಕೂಡ ಎಕ್ಸ್ಟ್ರಾ ಪಾಡೊಡೊಂದು ಇಜ್ಜಿ ಮಲ್ಲ ಸ್ಪೂನ್ 4 ಸ್ಪೂನ್ ತುಪ್ಪ ಪಾಡಿ ಎರಡೇ ಯಾವ ಅರ್ಧ ಕೆ ಜಿ ಬೊಕ ಅರ್ಧ ಕೆ ಜಿಗೆ ಗೀ ರೋಸ್ಟ್ ಬಂದು ಅರ್ಧ ಕೆ ಜಿಗೆ ಅರ್ಧ ಲೀಟರ್ ತುಪ್ಪ ಬೋಡೊಂದು ಇಜ್ಜಿ ಇತ್ತೆ ಈ ಒಂದು ಬೆಚ್ಚ ನೆಯ್ಕ್ ಒಂತೆ ಬೇಸೊಪ್ಪು ಬೇಸೊಪ್ಪು ಒಂತೆ ಫ್ರೈ ಆವೊಡು ಇತ್ತೆ ಈ ಗ್ರೈಂಡ್ ಮಲ್ತಿತ್ತಿನ ಮಸಾಲಾನ ಐಕ್ ಪಾಡೊಡು ಇತ್ತೆ ತುಪ್ಪ ಪೂರ ಸೈಡ್ಗೆ ಬುಡ್ಪುನಾತ್ ಮಸಾಲೆನ ಫ್ರೈ ಮಲ್ಪೊಡು ಇಂಚ ಕಲರ್ ಚೇಂಜ್ ಆವೊಡು ಮಸಾಲದ ತುಪ್ಪ ಪೂರ ಸೈಡ್ಗೆ ಬಿಡೋಡು ಇತೆಂದು ಕೊದಿಪ್ಪುನಾಗ ನೆಕ್ಕೊಂಜಿ ಕಾಲು ಚಮಚ ಕಲೆ ಕಾಲು ಚಮಚ ಟೇಸ್ಟ್ ಬ್ಯಾಲೆನ್ಸ್ಗುಂಡು ಅವಿದಿನ ಮುಂಚೆ ಒಂಥರ ಕನಪೆಲ್ಲ ಹಾಕೊಂಡು ಟೇಸ್ಟ್ ಬ್ಯಾಲೆನ್ಸ್ಗೆ ಒಂಜಿ ಚೂರು ಚಿಟಿಕೆದಾತ್ ಸಕ್ಕರೆ ಪಾಡ್ಲೆ ಬೆಲ್ಲಲ ಪಾಡೊಲಿ ಅವು ದಾಯ ಪಂಡ ಟೊಮೆಟೊ ಪೂರ ದಾಲೆ ಜಿಜಿನ ಟೊಮೆಟೊ ಒಂಜಿ ಸ್ವೀಟ್ನೆಸ್ ಕೊರ್ಪುಂಡು ರುಚಿ ಕೊರ್ಪುಂಡು ಐತ ದೇಕ ನಮ್ಮ ಪ್ಲೇಸ್ಗೆ ಶುಗರ್ ಸಕ್ಕರೆ ಪಾಡೊಂದುಲ್ಲ ಇಜಿನೊಂಥರ ಕನಪೆಲ್ಲ ಕೊರ್ಪುಂಡು ಐಕ್ ಇತ್ತೆ ಎಡ್ಡೆ ಮಸಾಲ ಬೇಯ್ತುಂಡು ಮೂಲು ತುಪ್ಪ ಪೂರ ಸೈಡ್ ಬಿಡೊಂದುಂಡು ಇತ್ತೆ ಫ್ರೈ ಮಲ್ತಿನ ಚಿಕನ್ ಪಾಡ್ದು ಮಿಕ್ಸ್ ಮಾಡ್ತೀರ ಒಂತೆ ಕೊಡ್ತಾರೆ ಪುಡಿಂಚೇನೆ ಇಪ್ಪಾಡು ಮತ್ತು ಚಿಕನ್ ಪಾರ್ದು ಕೊದಿಪೆರೆ ಶುರು ಆನಾಗ ನಮ್ಮ ಮಿಕ್ಸಿಡ್ ಅರೆಪುನು ವೇಸ್ಟ್ ಮಲ್ಪುನ ಬೊರ್ಚಿ ಒಂಟೆ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಮಿಕ್ಸಿ ದೆಕ್ಕಿನ ನೀರನ್ನು ಪಾಡ್ಗ ಜಾಸ್ತಿ ಬೊರ್ಚಿ ಇತ್ತೆ ನನ್ನ ಈ ನೀರು ಆಜಿನೇಟ ಇನ್ನೇನ ಬೇಯ್ಪಾವು ಇತ್ತೆ ಉಪ್ಪು ಚೆಕ್ ಮಲ್ತ ನೋಡು ನಮ್ಮ ಮ್ಯಾರಿನೇಟ್ ಮಲ್ಪನಾಗ ಮಾತ್ರ ಉಪ್ಪು ಪಾಡ್ದಿನಿ ಮಸಾಲೆ ಚಪ್ಪೆ ಉಪ್ಪು ಮಸಾಲೆಗಿತ್ತೆ ಉಪ್ಪು ಆ್ಯಡ್ ಮಲ್ತೊಂಡ ನಾನೊಂಜಿ ಅಂದಾಜಿಗೆ ಉಪ್ಪು ಪಾಡಿಯೆ ನಿಕುಲು ಮಸಾಲೆ ಚೆಕ್ ಮಲ್ತದು ಉಪ್ಪು ಪಾಡ್ಲೆ. ಬಾಯಿ ದೀದ್ ಬೇಯ್ಪವರ್ಚಿ ಇಂಚೆನೆ ಓಪನ್ ದೀದೆ ಗಡಿ ಗಡಿ ಕಲಡಾಂದೆ ಬೇಯ್ಪಾವಡು. ದಾಯೆ ಪಂಡ ಉಂದು ನೀರು ಪೂರ ಆಜೋಡು. ತೆಮುಲು ಆಜೋಂದು ಬತ್ತುಂಡು, ತುಪ್ಪ ಪೂರ ಬುಡ್ತುಂಡು, ತೋಜೊಂದುಂಡು. ನನ ಇತ್ತಂದೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಜಿ ಸುತ್ತು ತಿರ್ಗಾದ್ ಒನಸ್ಸು ಮಲ್ಪುನೆ. ಎಂಚ ಡ್ರೈ ಆಂಡ್ ತೂಲೆ. Ghee roast, ghee roast ready and. Gas off ಮಲ್ಪುಗ ಪೊಯುನ್ಕ. ಗೀ ರೋಸ್ಟ್ ತುಲೆ ಎಂಚ ಆತುನ್. ಗೀ ರೋಸ್ಟ್ ತುಲೆ, ತುಪ್ಪ ಪೂರ ಬರಿಕ್ ಬರೊಂದುಂಡು. ಗೀ ರೋಸ್ಟ್ ಪಂಡ ರೋಸ್ಟ್ ಗೀ. ಇತ್ತೆ ಗೀ ಪಾಡೋಡೊಂದು ಇಜ್ಜಿ, ನೇರ್ದು ಕಮ್ಮಿಲ ಪಾಡೊಲಿ, ಎಂಚ ಸಾಧ್ಯ ಅಂಚ. ಎಂಕುಲು ಇತ್ತೆ ಕೋರಿ ಕಂತದು ಗೀ ರೋಸ್ಟ್ ಮಲ್ತುನೊಂದುಲ್ಲ. ಕೋರಿ ದಂಗಡ್ದಕುಲು ಇತ್ತ, ಕೋರಿ ದಂಗಡ್ದಕುಲು ಎಲ್ಲ ವೀಡಿಯೋ ತೂಪೆರು. ಇರಡು ದಾದ ಪಣ್ಣ ಜನ ಎಂಜನ ಮೆಲ್ಲ ಮೆಲ್ಲ ಪ ಎಂಜನ ಪನ ಅಂತಾರೆ ಯಾನ್ ಬೊಕ ನಿಕಲೆ. ಅಡಿಗೆ ಭಾರಿ ಖುಷಿ ಆಗುದು. ಇರ್ನ ಅಲ್ಲಯ್ಯ ರೈಸುನಾರ್ ಅವು ಬುಡ್ಕ. ನಿಕ್ಲೇಗಿ ಗೀ ರೋಸ್ಟ್ ತುನ್ಕ ವಾ. ನೀರಿನ ಅಡಿಗೆ ಭಾರಿ ಸೋಗ ಆಪುಂಡು. ಪಣ್ಣ ಸೂಪರ್ ಆತನು. ಭಾರಿ ಶೋಭಾದ್ನಿ ಇದು. ಬೊಗಲೊಂಜೆಕ್ ಚಪಾತಿ ಇದು ನಮ್ಮ ಮುರಣಿ ಮಲ್ತಿನ. ಪೊರೋಟ, ಪೊರೋಟ. ಮುರಣಿ ಮಲ್ತಿನ ಅಕ್ಕಿ ರೊಟ್ಟಿ. ನಾನು ಕೇಳಿದೆ ಚಪಾತಿ ಮಲ್ಪೊಡ. ಇಂಚಿನ ಪೊರೋಟ, ಪೂರಿ, ಇಂಚಿನ ರೊಟ್ಟಿ, ನೀರು ದೋಸೆ, ದಪ್ಪ ದೋಸೆ ಅವು ಬರ. ಬೇಸೊಪ್ಪು ದಕ್ಕೊಡ್ತಿ ತಿನ್ಲೆ. ಕುಲ್ಚಾ. ಬೇಸೊಪ್ಪು ಎಡ್ಡೆ, ಬಾರಿ ಬೆಚ್ಚುಂಡು. ಎಗ್ ಪರೋಟ, ಬಟರ್ ನಾನ್, ಒಂದು ರೊಟ್ಟಿ. ಭಾರಿ ಶೋಭಾದ್ನಿ ಅಮ್ಮ. ಹ್ಮ್? ಭಾರಿ ಶೋಭಾದ್ನಿ. ಸೂಪರ್ ಆತು. One, two, three, come on! Come on, come on. ಒನಸಾದ್ ಒಂಜಿ ಲೆಮನ್ ಜ್ಯೂಸ್ ಪರ್ದು ಪೂರ ಕುಲೊನ್ನಿ. ಎಂಕ್ ವಾ ರುಟೀನ್ ಮಿಸ್ ಆಂಡಲ ಬೇಜಾರಾಪುಜಿ. ಈ ಕಮೆಂಟ್ನು ಪೂರ ಎಂಕ್ ಬರೆದೀಜಿಂಡ, ಕಮೆಂಟ್ ಪೂರ ತೂಯಿಜಿಂಡ ಬರೆದೀಜಿಂಡ ಎಂಕ್ ಅವು ಬೇಲೆ ಬಾಕಿ ಆಂಡ ಎಂಕ್ ಮಸ್ತ್ ಬೇಜಾರಾಪಿನಿ. ಅವು ಒರೊರ ಟೈಮ್ ಯಾವು ಜೈಕ್ ನಿಕ್ಲೆ ಗೊತ್ತೇ ಉಂಡೆ ಅನ್ ಪನೋಡು ಒಂದಿಜ್ಜಿ. ಆತ ಮೋಕೆ ನಿಕ್ಲೆಗ್ ಉಂಡು, ಏನನ ಅರ್ಥ ಮಲ್ತೊನ್ವರು. ಅಂಚ ಆ ಒಂಜಿ ಮಲ್ತಿಜಿನ ಎಂಕ್ ಸಮಾಧಾನನೇ ಇಜ್ಜಿ. ಬೇತೆ ಒವು ಎನ್ನ ರುಟೀನ್ ಮಿಸ್ ಆಂಡಲ ಎಂಕ್ ಕ್ಯಾರ ಆಪುಜಿ. ಯಾನ್ ಸಂಧ್ಯಾ ಸ್ಯಾಂಡಿ ಏತ್ ಶೋಕುದ ಕಮೆಂಟ್ ಪಾಡ್ದೆರ್ ಪಂಡ, ಮಸ್ತ್ ಲಾಂಗ್ ಪಾಡ್ದೆರ್. ಏರ್ಲ ಬೇಜ್ ಮನ್ಪೊಡ್ಚಿ, ಲಾಂಗ್ ಕಮೆಂಟ್ ಪಾಡ್ನ ಎಂಕ್ ಇರಿಟೇಟ್ ಆಪುಂಡು, ಬಂಗ ಆಪುಂಡು ಓದೆರ. ನಂಚ ದಾಲ ಇಜ್ಜಿ. ಏತ್ ಲಾಂಗ್ ಕಮೆಂಟ್ ಎಲ್ಲ ಯಾನ್ ಓದುವೆ. ಯಾನ್ ಐತ ಲಾಂಗ್ ತೂಪುಜಿ. ಐಟ್ ಉಪ್ಪುನ ನಿಕಲ್ನ ಮೋಕೆದ ಡೀಪ್ನೆಸ್ ಯಾನ್ ಅರ್ಥ ಮಲ್ತೊನ್ವೆ. ಎಂಕ್ ಏತ್ ಲಾಂಗ್ ಆಂಡಲ ದಾಲ ಪ್ರಾಬ್ಲಮ್ ಇಜ್ಜಿ. ನಿಕ್ಲೆಗೆ ಬರೆರೆ ಬಚ್ಚು ಆತಂದ್ ಎಂಕ್ ಓದೆರೆ ಬಚ್ಚುಜಿ. ಆರ್ ಪಂತೆರ್ ಯಾನ್ ಏತೋ ವ್ಲಾಗ್ ತೂಪೆ. ಒಂದು ನಿಮಿಷ, ಮೊಬೈಲ್ ಟ್ರೈಪಾಡ್ ಪಾಡುವೆ. ಹಾಂ, ಸಂಧ್ಯಾ ಸ್ಯಾಂಡಿ ಪಂಡೆರ್ ಆರ್ ಮಸ್ತ್ ವ್ಲಾಗ್ಸ್ ತೂಪೆರಿಗೆ, ಇಂಚ ಬರೆದೀದು ಪೂರೆರ್ನಾಲ ಕಮೆಂಟ್ಸ್ ಓದುದು, ಹಾಯ್ ಪನ್ಪುನ, ಬರ್ಡೇ ವಿಶ್ ಮನ್ಪುನ ಪೂರ ಫಸ್ಟ್ ತೂಪುನು. ಇರ್ ನಾವು ಸುಮಾರು ಪಂಡೆರ್. ಎಂಕ್ ಸತ್ಯ ಓದುದೆ ಪೂರ ಆಂಡ ಎಂಕ್ ನೆನಪಾವೊಂದಿಜ್ಜಿ. ದಾದ ಪಂಡ ಯಾನ್ ಮೋಕೆ ತೋಜಾವುನ ಮಸ್ತ್ ಕಮ್ಮಿ ಸಂಧ್ಯಾ. ದಾಯೆ ಪಂಡ ನಿಕುಲು ಈತ್ ಮೋಕೆ, ಈತ್ ಲವ್ಲಿ ಕಮೆಂಟ್ಸ್ ವಾ ವ್ಲಾಗರ್ಗ್ಲ ಪಾಡ್ದಿಪ್ಪಾಯರ್, ಎಂಕ್ ಪಾಡೊಂದುಲ್ಲರ್ ಪಂಡ ಐತ ಅರ್ಥ ನಿಕ್ಲು ನಿಕ್ಕುಲು ನಿಕ್ಕುಲು ಎನ್ನ ನಿಕ್ಲೆಗ್ ಎಂಡ ಮಸ್ತ್ ಮೋಕೆ ಉಂಡು. ಆ ಮೋಕೆ ನಿಕುಲು ಎಕ್ಸ್ಪೋಸ್ ಮಂತೊಂದುಲ್ಲರ್. ಆ ನಿಕಲ್ನ ಕಮೆಂಟ್ಡ್ ನಿಕ್ಲೆಗ್ ಅವು ಎಕ್ಸ್ಪೋಸ್ ಅತ್ತ ಅಂದ ಗೊತ್ತುಜಿ, ಬಟ್ ಎಂಕ್ ಕ್ಲಿಯರ್ ಆದ್ ತೋಜುನ ಐಟ್ ನಿಕಲ್ನ ಆ ಮೋಕೆ, ನಿಕಲ್ನ ಆ ಫೀಲ್. ಸೊ ನಿಕುಲಾತ್ ಎಂಜ ಪನ್ಪೆರ್, ಐಕ್ ಸಮುದ್ರದಾತ್ ಕೊರ್ನಾಗ ಯಾನೊಂಜಿ ಒಂಜಿ ಚೊಂಬುದಾತ್ ಕೊರ್ದಿಪ್ಪೆ ಆತೆ. ಎನ್ ನಿಕಲ್ನ ಮೋಕೆದೆದುರು ಎನ್ನ ಕಮೆಂಟ್ಸ್ ಓದುನ ದಾಲ ಅತ್ತ್. ಅವೇ ಪಂಡತೆ ನಿಕುಲು ಈತ್ ಮೋಕೆ ಏರೆಗ್ಲ ಕೊರ್ದಿಪ್ಪಾರ ಆತ ಎಂಕ್ ಕೊರ್ಪಾರು. ಬೊಕ್ಕ ಯಾನೊಂಜಿ ಓದು ಪನ್ಪುನ ಹಾಯ್ ಪನ್ಪುನ ಮಲ್ಲ ವಿಷಯ ಆತ್. ಎಂಕ ಅವು ಬಿಸಿ ಪಂದಲ ಆಪುಜಿ. ಯಾನ್ ರಾತ್ರೆ 12 ಆಂಡಲ ಮನ್ಪೆ. ಆಂಡ ಕಣ್ಣು ಅಮಲ ಅಮಲ ಆಂಡ ಎಂಕ್ ಸತ್ಯಲ ಆಪುಜಿ. ಎಂಕ್ ನಿದ್ರೆ ಜೋರು ಬತ್ತನೆ ಎಂಕ್ ಓದರೆ ಸತ್ಯಲ ಆಪುಜಿ. ಅಪಗ ಒಂಜೊಂಜಿ ದಿನ ಮಿಸ್ ಆದಿಪ್ಪುಂಡು. ಬೊಕ್ಕ ಒರ ಎಂಕ್ ಹೆಡ್ಡೇಕ್ ಆಪುಂಡು. ಗೊತ್ತುಂಡು ನಿಕ್ಲೆಗ್ ಎನ್ನ ಪ್ರೊಫೆಷನ್. ಸೊ ಎಂಕ್ ಹೆಡ್ಡೇಕ್ ಆಪುಂಡು. ಅಪಗ ಎಂಕ್ ದಾಲ ಮನ್ಪೆರ್ಲ ಆಪುಜಿ. ಬೊಕ್ಕ ಮಹೇಶ್ ಎಮ್ಮೆನ್ ಪಂತೆರ್ ಆಯ್ನಾತು ಬೇಗ ಇರೆಗ್ ಸಿಲ್ವರ್ ಬಟನ್ ಬರಡ್ ಅಕ್ಕ ಬಂದು. Thank you so much. ಇರ್ನ ಬಾಯಿದ ಹಾರಕ್ಕೆ ಅಂಚನೆ ಆವಡ್. ಅಂಡ ಎಂಕ್ ಅಂಚಿನದಾಲ ವಿಶಸ್ ಇಜ್ಜಿ. ಎಂಕ್ ಎನ್ನ ವ್ಲಾಗ್ಡ್ ನಿಕ್ಲೆ ಖುಷಿ ಆಂಡ ಎಂಕ್ ಅವು ಮಲ್ಲ ಖುಷಿ. ಎಂಕ್ ಅವೇ ಸಿಲ್ವರ್ ಬಟನ್. ಬೊಕ್ಕ ಯಾನ್ ಸಿಲ್ವರ್ ಬಟನ್ ತಿಕ್ಕೊಡು ಪಂದ್ ಯಾಂದಲ ಆಸೆ ಮನ್ಪುಜಿ. ಆಂಡ ನಿಕಲ್ನ ಬ್ಲೆಸ್ಸಿಂಗ್ ಎಂಕ್ ಅಂಚ ಇತ್ತುನಂಡ ಯಾನ್ ಅವೆ ನಿಕಲ್ನ ಬ್ಲೆಸ್ಸಿಂಗ್ನು ಬೊಡ್ಚಿ ಮನ್ಪುಜಿ. ಬೊಕ್ಕ ವಿಜೇತ you ಪನ್ಪೆರ್ ಹಾಯ್ ಆಂಟಿ, ಎನ್ನ ಮಮ್ಮಿ ರಾತ್ರೆ 12 ಗಂಟೆ ಆಂಡಲ ಇರ್ನ ವ್ಲಾಗ್ ತೂವಂದೆ ಜೆಪ್ಪುಜೆರ್, ಅರೆಗ್ ಆತ್ ಇಷ್ಟ ಇರ್ನ ವ್ಲಾಗ್ ಪಂಡ ಪಂಡೆ. Thank you so much ವಿಜೇತ. ಅಮ್ಮಗ್ಲ ಪನ್ಲೆ ರಶ್ಮಿ ಆಂಟಿನ ಲಾಟ್ಸ್ ಆಫ್ ಲವ್ ಬೊಕ ಬಿಗ್ thanks ಪಂದ್. ಬೊಕ ಹರೀಶ್ ಪೂಜಾರಿ ಪಂಡೇರು ಇಲ್ಲಗೆ ಬತ್ತು ಪಾತೆರ್ಲಕ ಫೀಲ್ ಆಪುಂಡು ಎನ್ನ ವ್ಲಾಗ್ ತೂನಗ. ಅವು ನಿಕುಲೆ ನನ್ ನಿಕಲ್ನ ಇಲ್ಲ ದಕ್ಕಲ್ಲಕ ಎನ್ನಿದಾರ ಅಂಚ ನಿಕ್ಲೆಗ ವಂಚ ಫೀಲ್ ಆಪುಂಡು. ನಿಜನ ಯೂಟ್ಯೂಬ್ ಏತೋ ಚಾನಲ್ ಉಂಡು, ಏತೋ ವ್ಲಾಗರ್ ಉಲ್ಲೆರ್, ಅಕ್ಲೆಗ್ ಮಾತ ಅಕುಲ್ಲ ಮಾತ ನಿಕ್ಲೆ ಇಲ್ಲಾಡು ಬತ್ತಿಲಕ ನಾವೊಡತೆ. ದಾಯ ಪಂಡ ನಿಕಲ್ನ ನಿಕಲ್ನ ಮೈಂಡ್ ಎಂಕ್ ಪ್ಲೇಸ್ ಕೊಡ್ತಾರೆ. ನಿಕಲ್ ಮಸ್ತ್ ಇಷ್ಟ ಆದ್ ನಿಕ್ ಎನ್ನ ವ್ಲಾಗ್ ತೂಪಾರು. ಅಂಚ ನಿಕಲ್ನ ಇಲ್ಲ ದಕ್ಕಲ್ಲಕ್ಕೆ ನಾನು ಎನ್ನದಾರ ಅಂಚ ನಿಕ್ಲೆಗ್ ಅಂಚ ಫೀಲ್ ಆಪುಂಡು. ಬೊಕ ನೀತು ಕರ್ಕೇರ ಪಂತೇರ್ ಅಬುದಾಬಿರ್ದು ವಾಚಿಂಗ್, ಊರುದ ಎನ್ನ ವ್ಲಾಗ್ ತೂನಗ ಊರುದ ನೆನಪಾಪುಂಡು ಒಂದು. Thank you so much Neetu Karkera. ಬೊಕ್ಕ ಸನತ್ ಶೆಟ್ಟಿ ಪಂತೇರ್ ಫಸ್ಟ್ ಟೈಮ್ ಕಮೆಂಟ್ ಪಾಡೊಂದುಲ್ಲ, ಪ್ಲೀಸ್ ರಿಪ್ಲೈ ಮಲ್ಪಲೆ ಪ್ಲೀಸ್ ಮಂತೇರು. Thank you so much Sanath Shetty. ಬೊಕ್ಕ ಆಂಡ್ ಬೊಕ್ಕ ಭಾರತಿ ಬಂಗೇರ ಹಾಯ್, ಶೋಭಾ ಶೆಟ್ಟಿ ಹಾಯ್, ಅಶ್ವಿತಾ ಅಚ್ಚು ಹಾಯ್. ಈತ್ ಜನ ಹಾಯ್ ಪನ್ಲೆಕ್ಕ ಅಂತ ಪಂತೇರು. ಸೊ ಈತ್ ಜನಕ್ಕೆ ಹಾಯ್ ಪಂಡೆ. ಕೆಲವರು ಅಕ್ಕ ಅಂತ ಪನ್ಪುಜೆ, ರಶ್ಮಿ ಇದು ಪನ್ಪೆ, ಖುಷಿ ಆಪುಂಡು. ಎಂಕ್ ಅಕ್ಕ ಪನೋಡು ಜಾಂಡ ಏನಾರ್ದು ಎಲ್ಲಿ ಹಾಕುಲೆ ಎಂಕ್ ನನ್ನ ಅಕ್ಕ ಅಂದೆ ಪನ್ಪಾರ. ಅಕ್ಕ ಪನ್ಪುನ ವರ್ಡ್ ಎಂಕ್ ಮಸ್ತ್ ಇಷ್ಟ. ಬೊಕ್ಕ ಆಂಡ್ ಇಡೆಗು ಹಾಯ್ ಪನ್ಪುನಕಲ ಪೂರ ಆಂಡ್. ಬೊಕ ದಾದ ಪಂಡ ಯಾನ್ ನಿಕಲ್ನ ಲವ್ಲಿ ಕಮೆಂಟ್, ಎಂಕ್ ಹಾರ್ಟ್ ಟಚ್ ಆಯಿನ ಕಮೆಂಟ್ ಯಾನ್ ಸ್ಕ್ರೀನ್ ಶಾಟ್ ದೆತ್ತುದು ಎನ್ನ ಸ್ಟೇಟಸ್ ಸ್ಟೋರಿಡ್ ಪಾಡ್ವೆನ ಅಂಚನೆ ಎನ್ನ ಆನಿದ ವೀಡಿಯೋ ಯಾನ್ ಪಿನ್ ಮಂತ್ ದೀಪೆ. ಅವು ಎಂಕ್ ಮೋಸ್ಟ್ ಮಸ್ತ್ ಮಸ್ತ್ ದಾದಿಪ್ಪುಂಡು. ಐಕೆ ಯಾನ್ ನಿಕ್ಲೆಗ್ಲ ನಿಕಲ್ನ ಕಮೆಂಟ್ ಒಂಜಿ ಲವ್ಲಿ ಕಮೆಂಟ್ ನಿಕಲ್ನ ಮೋಕೆ ಎಂಕ್ ದಾದ ಮಲ್ಪೊಡುಂದು ಗೊತ್ತಾಪುಜಿ ಐಕ್. ಸೊ ಅವೆನ್ ಪಿನ್ ಮಂತ್ ದೀದಿಪ್ಪೆ. ಓಕೆ, ಇಡೆಗ್ ಇನಿತ ರಾತ್ರಿದ ವ್ಲಾಗ್ ಮುಗಿಪುಗ. ಇದು ಏತಾಂಡಂದು ಗೊತ್ತುಜ್ಜಿ, ತೂಕ ಏತಾಂಡಂದು ಕಮ್ಮಿ ಆಂಡ ಕಾಂಡೆಗು. ಏರ ಪಂಡೇರು ಮಲ್ಲ ಮಲ್ಲ. ಅಶ್ವಿನಿಯೇ ಹಾಯ್ ಗಗನ್ ರಾಜ್ ಪುಟ್ಟ. ಗಗನ್ ರಾಜ್ಗೆ ನೀ ಏತು ಖುಷಿ ಪಂಡ. ಆಯ್ನ ಪಪ್ಪ ಬತ್ತಿನೇ ಮೊಬೈಲ್ ಪತ್ತೊಂದು ರಶ್ಮಿ ಆಂಟಿ ಎಂಕ್ ಹಾಯ್ ಪಂಡೇರು, ರಶ್ಮಿ ಆಂಟಿ ಹಾಯ್ ಪಂಡೇರು ಅಂದ್ ಪನೊಂದಿತ್ತೆಗೆ. ನನ್ನ ಏತು ಡ್ಯಾನ್ಸ್ ಮಂತೇನ. ಹಾಯ್ ಗಗನ್ ರಾಜ್. ಬೊಕ್ಕ ಅಕುಲ್ ಅಂಚನೆ ಮುಜೆ ಜನ ಉಪ್ಪುನಿಗೆ ಅಂಚೆ ಎಂಕಲಲ ಮುಜೆ ಜನ ಫ್ಯಾಮಿಲಿ ತುನ ಖುಷಿ ಆಪುಂಡುಗೆ. ಓಕೆ, ಇಡೆಗ್ ಇನಿತ ವ್ಲಾಗ್ ನಿಡೆ ಮುಗಿಪುಗ. ತೂಕ ನನದ ತಿಕ್ಕಗ ಎಲ್ಲದ ವ್ಲಾಗ್ಡ್. ಅಡೆ ಮುಟ್ಟ ಮಾತೆ ಎಲ್ಲ ಬಿಂದಾಸ್ ಉಪ್ಪುಲೆ, ಖುಷಿ ಉಪ್ಪುಲೆ. ಬೊಕ್ಕ ದಾದ ತೆಲ್ತೊಂದಿಪ್ಪುಲೆ. ಬಿ ಹೆಲ್ದಿ ಬೊಕ್ಕ be happy, be be etcetera etcetera be be. Okay, take care, bye bye.